ಈ ಒಪ್ಪನೆ ಮಕ್ಕಾವಡುಲ್ಲ ಮಕ್ಕಾವಡೊಂಜಿ ಪ್ಲೇಸ್ ತುಂಬ ಇದೆ ಪ್ಲೇಸ್ ಬುದ್ಧ ಟೆಂಪಲ್ ಸೊ ತೂವಲಿ ಇಂಚ ಉಂಡು ವ್ಯೂ ಆಸಮ್ ಉಂಡು ವ್ಯೂಸ್ ಅಂತ ಸಾಲಿಡ್ ಉಂಡು ಸೊ ಪ್ಲೇಸಸ್ ಮಾತ್ರ ಸ್ವಲ್ಪ ನನ್ನ ಪಿರೌಡ್ಲ ತೂವಲಿ ಬಿಲ್ಡಿಂಗ್ ಉಂಡಂತ ಇಲ್ಲಿ ಹೋಗ್ತೇವೆ ಲೈಟ್ ಮಿಂಚರ್ ಮಾಡ್ಲಿಕ್ಕೆ ಸೊ ತೂಕ ಮತ್ತು ನಾನು ಫೋಟೋಸ್ ಮಾತ್ರ ಬೊಕ್ಕ ಮತ್ತು ದಾದ ಅಂದೇ ಗೊತ್ತಾ ಒಂದಿಜ್ಜಿ ತೂಕ ಎಲ್ಲ ಕೇನ್ ತೂಕ ನಮ್ಮ ಗೈಡ್ ಕೇನ್ ತೂಕ ಇದು ಈ ಪ್ಲೇಸ್ ತಪ್ಪುದಾರ ದಾದ ಪಂಡ ಫಿಶಸ್ ಮನ್ ರಾತ್ ಒಂದು ಸೊ ತೂವಲಿ ಎಂಚ ಉಂಡು ಒಂದು ಡಿಫ್ರೆಂಟ್ ಜಾತ್ರೆ ಬೇಲೆ ಕಾಪಡು ಆಮೇಟ್ ಹೀಮೇಟ್ ಫುಲ್ ಉಂಡು ಇಂದು ಆ್ಯಕ್ಚುಲಿ ದಾದ ಅಂತ ಗೊತ್ತಿದ್ದ ಡೌಟ್ ಓಲ್ಡ್ ಬಿಲ್ಡಿಂಗ್ಸ್ ಮಾತ್ರ ಓಲ್ಡ್ ಬಿಲ್ಡಿಂಗ್ಸ್ ಉಂಡು ಬಕ್ಕ ನಂದು ಮಾತ ಇಂದು ಇತ್ತದ ಹತ್ತದು ಇರ್ಬೇಕು ಲಕ್ಕಡಿ ಓಲ್ಡ್ದ ಸೊ ರಡ್ ಸೈಡ್ ಎಲ್ಲ ಆಸಮ್ ಉಂಡು ತೂಕ ದುಂಬು ಪೋಯಿ ನಲ್ಲ 30 minutes ಟೈಮ್ ಕೊಡ್ತಾರೆ ದಾದ ಮಾತ ಉಂಡು ತೂಕ ನನ್ನ ಮಿತ್ತಲದು ಓಲಿ ಎಂಚ ಸೆಟ್ಟಿಂಗ್ಸ್ ಮಲ್ತದೆ ಇದೊಂದು ಹಾಂ ನಾರ್ಮಲ್ ಬಿಲ್ಡಿಂಗ್ ತೋರಿಸ್ಬೇಕ ಸೆಕೆಂಡ್ ಈ ಮೆಟೊಂಚಿ ಬಿಲ್ಡಿಂಗ್ ಉಂಡು ಎಲ್ಲೇ ತೋರ್ಸು ಬಟ್ ದಾದ ಬಂಡ ಅವು ಏತು ಮಲ್ಲ ಉಂಡು ಬಂಡ ಇಡೀ ಇವನ್ ಎಲ್ಲಿಟ್ಟಿದೆ ಫುಲ್ ಆತ ನಾವು ಎಷ್ಟು ತೋರಿಸ್ಪಾವೆ ತೂಕ ದುಂಬಪ್ಪ ಎಮ್ಮಲ್ತ ಫುಡ್ ಅಂತ ನಂಗೆ ಹೋಗ್ಲದು ಪತ್ತ ಅಂದು ಸೊ ವೈದಮ್ಮ ಸೊ ಮುಲ್ಪ ತೋಲಿ ಪ್ಲೇಸಸ್ ಹೆಂಚ ಉಂಡು ಎಂಕ್ಲೆಗಂತೂ ಭಾಷೆ ಎಲ್ಲ ಬರ್ಪುಜಿ ಆಕ್ಲಿಗೆ ಎಂಕ್ಲು ಬಾತೆ ಎಂಕ್ಲಿಗೆ ಹಾಕೊಂಡು ಸೊ ತೂಕ ಹೆಂಚನೆ ಒಂದು ಬೈದೆ ಮುಳ್ಳು ಮಾತ್ರ ವಿಚಿತ್ರ ತೋಜನು ಒಂದು ತೋಲಿ ಮಾತ್ರ ಸೂಪರ್ ತೋಜನ್ ಒಂದು ವಾವ್ ಫೋಟೋಶೂಟ್ ಅವನೊಂದು ಅವರು ಅಂತ ಪ್ಲೇಸ್ ಮಾಡು ಪಿರಾ ಬಂಡೆ ತುತ್ತಲೆ ಆಮೇಲೆ ಬಿಲ್ಡಿಂಗ್ಸ್ ಲೈಟಿಂಗ್ ಹೆಂಚುಂಟು ಊರು ಲೈಟಿಂಗ್ ತೋಲಿ ಮತ್ತು ಫುಲ್ ಲೈಟ್ ಉಂಟು ಆಮೇಲೆ ಬ್ರಿಡ್ಜ್ ಉಂಡು ಈ ಮೀಟರ್ ಅದನ್ನು ಅಕ್ಕಿರದ ಅದನ್ನು ಮಲ್ತೊಂದುಲ್ಲೇರು ಸ್ಯಾಂಡ್ವಿಚ್ ಪೈ ಮತ್ತು ಬಿಲ್ಡಿಂಗ್ ಸೂಪರ್ ಪ್ಲೇಸಸ್ ಬಿಲ್ಡಿಂಗ್ ಟೂವೇರ್ ಅಂತ ಹೇ ಬರೋಣ ವಾವ್ ಸೊ ಇತ್ತು ಮುನ್ಪಂಡು ಪಿದಡೊಂದಿಲ್ಲ ಮುನ್ಪಂಡು ಪಿದಡ್ದು ಒಂಜಿ ಪ್ಲೇಸ್ ಬೇರುಂಡು ತೋರಿಸ್ಬೋದು ನಮ್ಮ 2 ದಿನ ತಿರುಗಾರುಂಡು ತೂಕ ದಾದ ಆಪುಣದು ಸೊ ಎಕಡ್ದ ಪ್ಲೇಸದ್ದು ಬರ್ತೀನಿ ಎಕಡೆ ರುಚಿನ ಫಿಶನ್ನ ಸೊ ಇತ್ತ ಬರ್ತೀನಿ ಲೋಟಸ್ ಸ್ಕ್ವೇರ್ ಅಂದು ಲೋಟಸ್ ಸ್ಕ್ವೇರ್ದ ಪಂಪೆರ ಪಂಡ ತೋಲಿ ಅಲ್ಪ ಲೈಟ್ ಹೆವಿ ಹಾಕೊಂಡು ಬಟ್ ಅಲ್ಪ ಒಂಜಿ ಲೋಟಸ್ ತೋಜುದು ಗೋಲ್ಡನ್ ತೋಲಿ ತೋಜುಂಡೆ ಹಾಗೆ ಲೋಟಸ್ ಗೋಲ್ಡನ್ ಲೋಟಸ್ ತೂಕ ಒಂದು ಸ್ಪೆಷಾಲಿಟಿ ಎನ್ಸಿನ ಒಂದು ಅನ್ಪನ್ಪ ಒಂಜಿ ಸರ್ಕಲ್ ಹಾಕೊಂಡು ಇತ್ತ ಬಿಡ್ಲೆಡ್ ಒಂಜಿ ಲೋಟಸ್ ಫುಲ್ ಸಿಟ್ಟಿತ್ತ ಮೆಡ್ಲೆಡುಂಡು ಸೊ ನನ್ನ ಮುಲ್ಪಡ್ದು ಬಿದ್ದಡ್ನು ನಮ್ಮ ವನಸ್ಸುಗೆ ಡೈರೆಕ್ಟ್ ಅದು ನಾನು ಎಲ್ಲೇ ಉಪ್ಕೊಂಡು ತಿರ್ಗದೆ ಬಟ್ ಇನಿ ಫುಲ್ ಎಕ್ಸಾಸ್ಟ್ ಆತನ ತಿರ್ಗದು ಸಾಕಾತನೆ ಮುಲ್ಪಡ್ದೆಲ್ಲ ಪಿದಾಡಿ ಮತ್ತೆ ಹೋಗಿ ಮನಸ್ಸು ಪಂಜಗಿರಾಟದೆಲ್ಲ ಹತ್ತಿ ನೋಡು ವೆಜ್
ಪಂಡ ರಟ್ಟು ದಿನ ಮುಲ್ತ ನಾನ್ ವೆಜ್ ಆವಂದೆ ಒಂಥರ ಡಿಫ್ರೆಂಟ್ ಉಂಟು ಊರ್ದಾಂಡ ಕೂರ್ದ ಸುಕ್ಕ 4 ದಿನ ಬಟ್ ಮುಲ್ತ ಆಪುಜಿ ಡಿಫ್ರೆಂಟ್ ಉಂಟು ತುಗದಾಲ ಬಂಜಿ ಲೈಟ್ ಫುಡ್ ತಿಂದು ಪಕ್ಕ ನನ್ನ ರೂಮದಲ್ಲಿ ಪಕ್ಕ ಹಸಿನೂ ಉಂಟು ಐಕ್ ಬಾರ್ ಉಂಟು ಸೊ ಪಿದಾಡು ಗಮ್ಮಲ್ ಮಾಡಿದೆ ಇವತ್ತು ಒಂದೆಲ್ಲ ಗೊತ್ತಾ ಕ್ಯಾಸಿನೋ ಸೆಂಟ್ರಲ್ ಆಫ್ ಹಾಂಗ್ಕಾಂಗ್ ಗ್ರ್ಯಾಂಡ್ ಲಿಸ್ಬೋ ಕ್ಯಾಸಿನೋ ಗೊಬ್ಬರಿಂದ ಬರ್ತಾರೆ ಜನ ಎಂಚ ಉಂಡು ತುಳು ಬಿಲ್ಡಿಂಗ್ ಅಂತ ಐಕಾನಿಕ್ ಬಿಲ್ಡಿಂಗ್ ಕ್ಲಾಸ್ ಉಂಟು ಇದು ಫ್ಲೋರ್ ಉಂಟು ಗೊತ್ತಿಚ್ಚಿ ಮತ್ತು ರೆಸಿಡೆನ್ಸ್ ಎಲ್ಲ ಆರಾಮ್ ಕ್ಯಾಸಿನೋದು ಪಂತಿನ ಜಾಗ ಬರ್ಪೇರೆ ಕಾಸ್ಕೊನ ಬೇರೆ ಕೆಲವರು ಬರ್ಪೇರೆ ಲಾಸಲ್ ಹೋಗ್ಬೇರೆ ಲೈಟಿಂಗ್ ಸ್ಕಲ್ಪ್ಚರ್ಸ್ ಮತ್ತೆ ಬಿಲ್ಡಿಂಗ್ ಲೈಟೆಡೇ ಕಾಸಿನದ ಯೋಹೋ ಯೋಯೋ ಯೋಹೋ ಯೋಹೋ ಟ್ರೆಷರ್ ಸೊ ಒಂದೊಂದು ಬೈದ ಮತ್ತೊಂಜಿ ವ್ಯೂ ತೋರಿಸ್ಬಂದೆ ತೋಲಿ ಬಿರೋದು ಎಂಚ ಒಂದು ತೋರಿಸ್ಬಂದೆ